Hey guys, welcome back to my channel. So inita vlog tada panda. So in wardrobe da onji adanna setting well ವಾರ್ಡ್ರೂಬ್ ಸೆಟ್ಟಿಂಗ್ ಇನಿ ಒಂಜಿ ವ್ಲಾಗ್ ಅದಾದ ಪಂಡ ಎನ್ನ ವಾರ್ಡ್ರೂಬ್ ಫುಲ್ ಡ್ರೆಸ್ ಉಂಡು. ಪ್ರಾಬ್ಲಮ್ ದಾದ ಪಂಡ ಎನ್ನ ಪ್ರಕಾರ ಇಂಕ ಎಂಡ ಡ್ರೆಸ್ ಇಜ್ಜಿ, ಅಮ್ಮನ ಪ್ರಕಾರ ಎಂಡ ಫುಲ್ ಡ್ರೆಸ್ ಉಂಡು. ಸೊ ಓಕೆ ರೀಸನ್ ದಾದ ಗೊತ್ತಂಡೆ ವಾರ್ಡ್ರೂಬ್ ಫುಲ್ ಡ್ರೆಸ್ ಉಂಡು. ಐಟ್ ಅರ್ಧಕ್ಕರ್ಧ ಅನ್ನೆಸೆಸರಿ ಡ್ರೆಸ್ ಪಂಡ ಪಾಡುಲ್ಲೆಜ್ಜಿ ಎಂಕ ಆಪುಲ್ನೆಜ್ಜಿ ಅಂಚಿತ್ನ ಪೂರ ಫುಲ್ ದೆತ್ತಿತ್ನ ಪಂಡ ಐನ ಒಂಜಿ ದಕ್ಕರೆ ಮನಸ್ಸು ಬರ್ಪುಜಿ ಕೆಲವು ಡ್ರೆಸ್ಸನ್ನು ಇಷ್ಟ ಇಪ್ಪುಂಡು. ಸೊ ಅಂಚಿತ್ನ ಡ್ರೆಸ್ ಓಕೆ ಅವೇನು ಫುಲ್ ಸ್ಟೋರ್ ಮಲ್ತು ತಿಪ್ಪುನ ಹೆಚ್ಚಿನ ಲಂಚನ ಇಪ್ಪರು. ಸೊ ಐನ್ ಪೂರ ತುದ್ದು ದಾದ ಪಂಡ ಓ ಮಳ್ಳ ಡ್ರೆಸ್ ಉಂಡು ಪಾಡ್ರ ಡ್ರೆಸ್ ಉಂಡು ಗಮ್ಮದ ಅಂಚ ಫೀಲ್ ಅಲ್ಲಿ. ಬಟ್ ಸೊ ಅವೇನೇನು ಯಾನ್ ಪಾನ ಸತ್ಯ ಅಂತ ಪ್ರೂವ್ ಮಲ್ತು ತೋಜವಡೊಂದು ಯಾನು ಒಂದೊಂಜಿ ಡಿಸೈಡ್ ಮಾಡ್ತದೆ. ಸೊ ಅಂಚ ಇನ್ನೊಂದು ವಿಡಿಯೋ ಮಲ್ಪುಕ ಅಂದು ಡಿಸೈಡ್ ಮಾಡ್ತೀನ. ಸೊ ಇತ್ತದ ಫಸ್ಟ್ ದಾದ ಪಂಡ ಫಸ್ಟ್ ಏನಾಡಿಪ್ಪುನ ಅನ್ನೆಸೆಸರಿ ಡ್ರೆಸ್ ಪಂಡ ದುಂಬುದ ಡ್ರೆಸ್ ಓಲ್ಡ್ ಡ್ರೆಸ್ ಹಿಂಗಿತ್ತೆ ಪಾಡ್ರೆ ಅವು ಆಪುಜಿ ಪಾಡುಲ್ಲ ಇಜ್ಜಿ ಅಂಚಿನ ಡ್ರೆಸ್ಸನ್ನು ಯಾನು ಏತು ಪುರುಂಡ ಅವೇನು ಫುಲ್ ವಾರ್ಡ್ರೋಬ್ ತೆಗೆದು ಅಯ್ನು ಬೇತೆ ಸೆಟ್ ಮಲ್ತಿದ್ದು ಅವೇನು ಕೊರ್ಕ ಅಂದು ಏರಕ್ಕೆ ಪಂಡ ಯಾನು ಫಸ್ಟ್ ಅನ್ನ ಸಿಸ್ಟರ್ಸ್ನಾಗ್ಲೇನು ಚೂಸ್ ಮಲ್ಪುನ ಅಕ್ಲೆಗ್ ಬೊರ್ಚಿನ್ ಪಂಡ ಬೇತೆಗ್ಲೆ ಕೊರ್ಪೆ ಅಂಚ ಎಡ್ಡೆ ಡ್ರೆಸ್ ಮಾತ್ರ ಒಡ್ರಾಸೆ ಹಾಳಾಗಿನ ಡ್ರೆಸ್ ಕೊರ್ಪುಜಿ. ಸೊ ನಾನು ಏತು ಡ್ರೆಸ್ ತಿಕ್ಕೊಂಡು ತೂಕ ಅಪ್ಪಾಗ ಐದು ಬೊಕ್ಕ ಲಾಸ್ಟ್ ಎನ್ನ ವಾರ್ಡ್ರೋಬ್ಗೆ ಏತು ಖಾಲಿ ಹಾಕೊಂಡು ಸ್ಪೇಸ್ ಏತು ಒರಿಯೊಂದು ತೂಕ ಯಾ ಓಕೆ ಮಾಡ್ತಾಂಡದೆ. ಸೊ ಈ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಕ ಓಕೆ. ಸೊ ಫಸ್ಟ್ ಇತ್ತೆ ವಾರ್ಡ್ರೋಬ್ ಬೆಂಚುಂಡು ನನಗ್ಲೇ ತೋಚವೆ ಸ್ವಲ್ಪ ವೇಲುಂಡು ದುಪುರ ಇಲ್ಲಲ್ ಪಾಂಡ ಡ್ರೆಸ್ ಟಾಪ್ಸ್ ಪ್ಯಾಂಟ್ಸ್ ಫುಲ್ ಉಂಡು ನೆಟ್ ನಾನಲ್ಲ ಮರ್ತಿದಿಯಾರೆ ಬಾಕಿ ಉಂಡು ಜೈಟ್ಲ ಕಂಪ್ಲೀಟ್ ಇಜ್ಜಿ ಮರ್ತಿಯಾರೆ ಅಂತ ನಾನೆಲ್ಲ ಬಾಕಿ ಉಂಡು. ಸೊ ಅಂಚ ದಿಯರೆ ಫುಲ್ ಆತನು. ಸೊ ಅಂಚ ಇನ್ನು ತೂದಿಗೆ ಟೆನ್ಷನ್ ಆಪುಂಡು ಅದಕ್ಕೋಸ್ಕರ ಇಂಚೊಂದು ಮಲ್ಪುಗ ಅಂದು ಖಾಲಿ ಇಪ್ಪಾಡು ಪೊಕ್ಕಡೆ ದೇತಿಕೊಂಡು ಬಿಡ್ಸ ಡ್ರೆಸ್ಸನ್ನು ಹೂವು ಹೆಂಗೆ ಅವಶ್ಯಕತೆ ಇಜ್ಜ ಅವೇನು ದೆಪ್ಪುಗ ಅವೇನೇರ ಕಂಡ ಕೊರ್ಕ ಓಕೆ ಸ್ಟಾರ್ಟ್ ಮಾಡ್ಬೇಕು. ನಿಗ್ಲೆ ತೋಜವ ಉಪ್ಪರ ಡ್ರೆಸ್ ಹೆಂಗೆ ಕೊರ್ಪುಣ ಅಂತ. ಸೊ ಡ್ರೆಸ್ ಉಂಡು ಗಾಯ್ಸ್ ತೂಕವ ಶೇಕೆ ಆಪು ಪ್ಯಾನ್ ಪಂಡ ನಮಕ್ ವಾಯ್ಸ್ಗೆ ಏನು ಅದಕ್ಕೋಸ್ಕರ ಪ್ಯಾನ್ ಬಂದು ಮಾಡ್ದೆ. ಸೊ ಫಸ್ಟ್ ಡ್ರೆಸ್ ಈ ಡ್ರೆಸ್ ಬ್ಲೂ ಕಲರ್ ಆ್ಯಕ್ಚುಲಿ ಶೋಕ್ ಉಂಡು. ಬಟ್ ನೆಟ್ ನನೊಂಜಿ ವಿಷಯ ಉಂಡು ದಾದ ಪಂಡ ಒಂದು ಯಾನೇ ಸ್ಟಿಚ್ ಮಾಡ್ತೀನಿ ಡ್ರೆಸ್ ಗೌನ್ ಮಸ್ತ್ ಒಂಥರ ಶೋಕ್ ಉಂಡು ಸ್ಲೀವ್ಲೆಸ್ ಅಂದು. ಸೊ ನನ್ನ ಒಳ್ಳೆ ಶೂಟು ಪಾಡೋಲಿಂದ ಅನಿಸೋಣ. ಬಟ್ ಬ್ಯಾಕ್ ಸೈಡ್ ನೆತ್ತ ಒಂದು ಚೂರು ಇಗ್ನೋರ್ ಮಾಡ್ಪುಲೆ ಯಾ ನಮಸ್ಕಾರ ಸ್ಟಿಚ್ ಮಾಡಿ ಬೊಕ್ಕ ಎಂಕೆ ಸ್ಟಿಚ್ ಮಾಡ್ತೀನಿ ಗಂಚದ ಇಂಕೆ ಇಂಚ ನಡಕೊಂಡು ಪಿರೋಡು ಇಂಚ ಒಂದು ಕೊರತೆ ತಗೊಂಡು ಇಂಚ ಕೊರತೆ ಪಿರೋಡು ಎದುರು ಇಂಚ ಉಂಟು ಇಂಗಾರ ಶೂಟಿಗೆ ಬಾಡಲಿ. ಬಟ್ ಹೆಂಗೆ ಡಿಸೈಡ್ ಮಾಡ್ತದೆ ಒಕ್ಕಡೆ ಐಕೆ ಬಾಡೋಲಿಂದ ದೀಪುನ ಒಕ್ಕ ವೇಸ್ಟ್ ಆಪುನ. ಸೊ ಬೊಡ್ಸಿ ನಾನು ಕೊರ್ಪುನ ಗಂಜಿ ಓಪುಳಿತ್ತೆ ಮತ್ತು ಫೋಟೋ ತೆಗೆದು ಕಾಡ ಕೊಡ್ದು ಸಂಗಡಿ ಬೊಡ್ಸಿ ಬಂಡ ಬೇತಗ್ಲೆ ಕೊರ್ಪುಣ. ಇದೆ ನಾನು ಡ್ರೆಸ್ ದಾಡಿ ಬರ್ಕ ಮುಂದು ಮಸ್ತ್ ಓಲ್ಡ್ ಡ್ರೆಸ್ ನೆಟ್ ಉಂಡು ವೇಲುಂಡು ಪ್ಯಾಂಟ್ ಉಂಡು ಒಂದು ಹೆಚ್ಚಿನಾಗ್ಲೆ ತೂದಿಪ್ಪೇರೆ ಕಾಲೇಜ್ ಡೇಸ್ ಅದ ಐ ಥಿಂಕ್ ಎನ್ನ ಇದು ಪಂಡ ನಂಬೇರು
10ದ ಬರ್ಡೇದ ಡ್ರೆಸ್ ಒಂದು ಓಕೆ 10ದ ವರ್ಷ ಏತಾಂಡ್ ಅಪ್ಪ ಬಟ್ ಇತ್ತೆಲ್ಲ ಸೂಪರ್ ಉಂಡು ಕ್ವಾಲಿಟಿ ಒಂಜಿ ಚೂರು ಚೇಂಜ್ ಆತಿಜಿ ಅಂಚನುಂಡು ಬಟ್ ನೆಟ್ ದಾದ ಚೇಂಜಸ್ ಮಲ್ತದೆ ಪಂಡ ನಾನು ನೆಕ್ಲೆಗ್ ನಾನು ಫುಲ್ ತೋಜಾವೆ ಸೊ ಇಂಚ ಮಲ್ತದೆ ನೆತ್ತ ಫುಲ್ ಪಿಕ್ ಏನಂಡ ದುಂಬುದ ಎಂಕ ನೆನಪಿಜ್ಜಿ ಇತ್ತಂಡ ಅನ್ನೆಡೆ ಪಾಡ್ಬೆ ದಾಯ್ ಪಂಡ ಇದು ಫುಲ್ ಚೇಂಜ್ ಇತ್ತಂಡು ದುಂಬು ನೆಟೆ ಉಂಡದೆ ನೆಟೆ ಫುಲ್ ಇಡಮುಟ್ಟ ಡಿಸೈನ್ ಇತ್ತಂಡು ನೆಟೆಲ್ಲ ಫುಲ್ ಇಡಮುಟ್ಟ ಡಿಸೈನ್ ಇತ್ತಂಡು ಇಂಚ ಆ್ಯಂಡ್ ಪೂರದ ಎತ್ತದೆ ಅನ್ನ ಒಂಚೂರು ನ್ಯೂ ಲುಕ್ ಬರಡು ಅಂತ ಇಂಚ ಮಲ್ತೀನಿ ಸೊ ನಾನು ಏರಾಗಲ ವೇರ್ ಮನ್ಪೂಲಿ ಬಟ್ ಹೆಂಗೆ ಸ್ಲೀವ್ಲೆಸ್ ಹಿಂಗೆ ಇಟ್ಟೆ ತೋಜಾಯ್ಕೋಸ್ಕರ ಸ್ಲೀವ್ಲೆಸ್ ಪಾಡೋಜಿ ಅದಕ್ಕೋಸ್ಕರ ಅಂಚನೆ ಮೂಡಿ ಹಿಡ್ದಿತ್ತು ಸ್ಲೀವ್ಲೆಸ್ ಐನ್ ಧರಿಸಿರ ಮಾಡ್ತೇನೆ ನೆಟ್ ಫ್ಯಾಬ್ರಿಕ್ ಬರ್ತದೆ ಸೊ ಇಂಚ ಡಿಸೈನ್ ಉಂಟು ಓಕೆ ಇದು ಏನದೆ ಸೊ ನಾನೆಲ್ಲ ಕೊರ್ಕೊಂಡು ವೇಲ್ನೆತ್ತ ನೆಟ್ ಬರ್ಕೊಂಡು ಸೊ ಇಂಚ ಸೊ ನೆಕ್ಸ್ಟ್ ಡ್ರೆಸ್ ಪೂರಾ ದುಂಬು ನೆಕ್ ಪುದರ್ ಪೂರ ಇತ್ತಿನ ಲಾಂಗ್ ಟಾಪ್ ಒಂದು ನಿಗ್ಲೆ ಗೊತ್ತಿಪ್ಪ ಲಾಂಗ್ ಟಾಪ್ ನೆಕ್ ಪುದರ್ ಇತ್ತಿನ ಇತ್ತಾಗ ನಮ್ಮ ಗೌನ್ ಒಂದು ಬಂಪ ಅವಕ್ಕೆ ದುಂಬು ಲಾಂಗ್ ಟಾಪ್ ಒಂದು ಇತ್ತಿನ ಸೊ ಇತ್ತ ಲಾಂಗ್ ಟಾಪ್ ಪಂಡ ಕಟ್ ಬರ್ಪುಣತೆ ಎಂಚ ಟಾಪ್ ಒಂದು ಓಕೆ ಇನ್ನು ಕಾಲೇಜಲ್ಲಿ ಪೂರ ನೆನಪಿಪ್ಪ ಪಿಂಕ್ ಕಲರ್ ಬೇಕಂದು ಕೂಡ ಪಡೊಂದಿಪ್ಪದೆ ನಾನು ಕೆಲವು ಆಲ್ಟ್ರೇಷನ್ ಮಾಡ್ತದೆ ಎಂದೂ ಆತಿ ನಂದು ಮಸ್ತ್ ಫೇವ್ರೆಟ್ ಡ್ರೆಸ್ ಆಯ್ತಾ ಕಲರ್ ಪಿಸ್ತಾ ಕಲರ್ ಸೂಪರ್ ಉಂಡು ಇಲ್ಲಿ ಐಟ್ ಆಯ್ತು ಕ್ಲಿಯರ್ ಆಯ್ತು ಚಂದ ಕಲರ್ ಚೂರು ವೇರಿಯೇಷನ್ ಬರ್ಬೋದು ಅದೆಲ್ಲ ಇಟ್ಟದು ಬಟ್ ರಿಯಲ್ ಕಲರ್ ಸೂಪರ್ ಉಂಡು ಚಂದ ಬಟ್ ನೆತ್ತ ಡಿಸೈನ್ ಮತ್ತು ಒಂಚೂರು ಓಲ್ಡ್ ತೋರ್ಸೊಂಡು ಸೊ ಬೊಕ್ಕ ಇತ್ತೆ ಕೆಲವರು ಪಾಡೋಲಿ ನಾನು ಪಾಡ್ಬೇನ ತೆಂಚ ದಾನ ಬರಾಬ್ಸಿ ಕೆಲವರು ಪಾಡೋಜಿ ರಾತೆ ಸೊ ಪಾಡ್ಲಕ್ಲೆ ಪಾಡೋಲಿ ಫ್ರಂಟ್ ಡಿಸೈನ್ ಬ್ಯಾಕ್ ಬತ್ತದಿಂಚುಂಡು ಕ್ವಾಲಿಟಿ ಮಾತ್ರ ಇತ್ತ ಪಿಂಕ್ ತೋಜೈತೆ ಅವಲಂದುಲ ಇತ್ತ ಪೊಸತ್ತದ ಎತ್ತಿ ಲೆಕ್ಕನೆ ಉಂಡು ದಾಲ ಡ್ಯಾಮೇಜ್ ಆತಿಜಿ ಸೂಪರ್ ಉಂಡು ಕ್ವಾಲಿಟಿ ಕಲರ್ ಮಾತ್ರ ಮಸ್ತ್ ಉಂಡು ಎತ್ತ ವೈಟ್ ಸ್ಕೈ ಬ್ಲೂ ತೋಜುಣ ಅಂದು ಬಟ್ ಒಂದೊಂಥರ ಪಿಸ್ತಾ ಕಲರ್ ಪಿಸ್ತಾ ಕಲರ್ ಬಾರ್ಡ್ರ್ ಬತ್ತದಿಂಚುಂಡು ಸೊ ನೆತ್ತ ಆಲ್ಟ್ರೇಷನ್ ಎಂದಾದ ಮಂತದ ಪಂಡ ಚೂರು ಸ್ಲೀವ್ ಇತ್ತಂಡು ಅಂತೆ ಐನ್ ಕಟ್ ಮಾಡ್ತದೆ ఒక ಮೂಲ ಒಂದು ಫ್ರಂಟ್ ಇದು ಫ್ರಂಟ್ ಮೂಲು ಇಂಚ ಇಜ್ಜಾಂಡು ಒಂಚೂರು ದಾಯ್ತಿತ್ತು ನಂಗೆ ನೆನಪಿಜ್ಜಿ ಈತಿತ್ತಳು ಒಂದು ಗೋಲ್ಡನ್ ದೀನ ಒಂಚೂರು ಡಿಪ್ ಜಾಸ್ತಿ ಉಂಡು ಇದು ದೀನ ಮತ್ತೆ ಪಕ್ಕ ನೆನ್ನ ಅಂಚ ಮಲ್ಪರ ಈ ಸ್ಟೈಲ್ ದೆಪ್ಪರ ಆಯ್ತು ದೆಪ್ಪಣಂದು ಫುಲ್ ಒಂಜೆ ಡಿಸೈನ್ ಇತ್ತುಂಡು ವರ್ಕ್ ನೆತ್ತ ಒಂಚ ದೆಪ್ಪರ ಆಯ್ಜಿ ಅಂಚದೇನ ಅಂಚನೆ ಕೊಡ್ತೆ ನೆಟ್ಲ ವೇಲ್ಲ ಪ್ಯಾಂಟ್ಲ ಬರ್ಬೋದು ಓಲ್ಡ್ ಸ್ಟೈಲ್ ಅಂಡ್ ಬೊಕ್ಕ ಸ್ಲೀವ್ಲೆಸ್ ಒಂದು ಆತೆ నేను కొనుక్కోను ఈ చిన్నదాల మనసిచ్చి నేను కొర్రే నెక్స్ట్ డ్రెస్ ఇలా ములని పింపల్ అవుతాను గైస్ దాని ಗೊತ್ತಿದ್ದು నెక్స్ట్ డ్రెస్ ఉంది ఫుల్ అనిమేల్ ఉండు ట్రై ಮಾಡ್ಕೊಡಾತೆ అండ్ దిస్ డ్రెస్ ಒಂದು డ్రెస్ ఏ పదబండ ಪಿ.ಯು.ಸಿ ತತ್ಯಾ ಓಕೆ ಕರೆಕ್ಟ್ 10th ಸೆಂಡ್ ಆಫ್ ದ ಡ್ರೆಸ್ ದ ಡ್ರೆಸ್ ಉಂಡು 8th ವರ್ಷ ಉಂಡು ಕರೆಕ್ಟ್ ನೆನಪಿಸಂಗೆ 10th ಸೊ 10th ದ ಲಾಸ್ಟ್ ಗ್ಯಾಪ್ ಇಡ್ತೆ ಲಾಸ್ಟ್ ಚಾಪ್ಟರ್ ಇಡದೆ ತಂದಿನ 8th ವರ್ಷ ಉಂಡು ನಾನಲ್ಲ ಸೂಪರ್ ಉಂಡು ನಾನಲ್ಲ ಸಖತ್ ಉಂಡು ಕ್ವಾಲಿಟಿ ಇದ್ದದ ಡ್ರೆಸ್ ಬೇಗ ಆಡಪ್ಪ ದುಂಬದ ಡ್ರೆಸ್ ತಾಲ ಪೇಜಿ ಸಿಟ್ಟಿದೋಜವನ ಡ್ರೆಸ್ ಬರ್ತದೆ ಲಾಂಗ್ ಗೌನು ಒಂಥರ ಅಂದು ಸೂಪರ್ ಉಂಡು ಮಾತ್ರ ನೆನೆಯಂದು ಆಯ್ಕೊರೋನೆಲ್ಲ ಎಲ್ಲ ಗೊತ್ತಿಜ್ಜಿ ಸೊ ಯಾರಿಗುಂಟು ಯಾರಿಗಿಲ್ಲ ಚಾನ್ಸ್ ಇರಕಂಡ ಬೋರ್ಡ್ ಅಂಡ ಕೇಲೆಂಕ್ ಮೆಸೇಜ್ ಪಾಡ್ಲೆ ಎನ್ನ ಇನ್ಸ್ಟಾದ ಐ ಡಿ ಪಾಡ್ವೆನಿಗೆ
ఇక్కడ ಪರ್ಸ್ನಲ್ ಆದ ಮೆಸೇಜ್ ಪಾಡ್ಲೆ ಬೋಡಂಡ ಸೊ ಒಂದು ಯಾನದ ಐಕರೊಂದು ಇಲ್ಲೇ ಬಂಡ ಸಂದೇನ ಪೊಪ್ಪವಾದ ಅದಿನ ಡ್ರೆಸ್ ಒಂದು ಅದು ಬಂಡ ಯಾನ್ నేను ఫస్ట్ యాన్ ఇట్లా ఫుల్ తోచవే సో ఈ డ్రెస్ యాన్ ఒరల వేర్ మల్తీచి ಇದು ಲಾಂಗ್ ಉಂಡು ಫುಲ್ ಬರ್ಬುನ ಅಯ್ಯಬ್ಬ ಫುಲ್ ಲಾಂಗ್ ಉಂಡು ಮಸ್ತ್ ಲಾಂಗ್ ಉಂಡು ಎನ್ನೆಡ್ದಿಲ್ಲ ಉದ್ದ ಇತ್ತು ಲಾಂಗ್ ಉಂಡು എന്നിട്ട് എന്തുണ്ട് ബാക്ക് പ്ലെയിൻ ಇಸ್ತುಗೆರತ ಈ ಡ್ರೆಸ್ ಸೊನೆತ ಮೆಟೀರಿಯಲ್ ಬತ್ತು ಇಂಚುಂಡು ಗೋಲ್ಡ್ ಅಂಡ್ ಶೋಕ್ ಉಂಡು ಕ್ವಾಲಿಟಿ ಎಲ್ಲ ಶೋಕ್ ಉಂಡು ಸೊ ಫ್ರಂಟ್ ಬರ್ತದೆ ಇಂಚುಂಡು ಸೊನೆಟೆ ಇಂಚ ಬೀಡ್ಸ್ ಗೋಲ್ಡ್ ಅಂಡ್ ಬೀಡ್ಸ್ ಆ್ಯಂಡ್ ಲೇಸ್ ಮೂಲು ರೆಡ್ ಆ್ಯಂಡ್ ಬ್ಲ್ಯಾಕ್ ಗೋಲ್ಡನ್ ಉಂಡು ಅದಾದ ಬೀಡ್ಸ್ ಬರ್ತದೆ ಸೊನೆಟೆ ಗ್ರೀನ್ ವರ್ಕ್ ಬೊಕ್ಕ ತಿರ್ತು ಕೂಡ ಅಂಚನೆ ಬೀಡ್ಸ್ಡ್ ವರ್ಕ್ ಉಂಡು ಸೊ ಇಂಚ ರೌಂಡ್ ನೆಕ್ ಪಿರೌಡು ಪ್ಲೇನ್ ಸೈಡಿಗೆ ಬರ್ತದೆ ನಿಕ್ಲೆ ಇಂಚ ಬರ್ತೀರಿ ಉದ್ದಡುಂಡು ಸೈಡ್ ಪಂಡ ಓಲ ನಿಕ್ಲು ಕಟ್ಟೋಲ್ಲ ಈಗ ಫುಲ್ ಇಂಚ ಕೊಡ್ತೀರಿ ದಾಯಿಗೂ ಗೊತ್ತಿಚ್ಚಿ ಇಂಕ್ಲ ಗೊತ್ತಿಚ್ಚಿ ಇಂಚ ಕಟ್ನಂದು ಸೊ ಕೊಡಿಟ್ಟು ಇಂಚ ಉಂಡು ಮಸ್ತ್ ಉದ್ದುಂಡು ಉದ್ದದಕ್ಲೆ ಅವಂದು ಮಸ್ತ್ ಎನ್ನ ಹೈಟ್ ಆ್ಯಂಡ್ ಎನ್ನಡ್ದು ಉದ್ದದಕ್ಲೆ ಓಕೆ ಪ್ಯಾಂಟ್ ಗೊತ್ತಿಚ್ಚಿ ನೆಕ್ ಫುಲ್ ಗೌನ್ ಲೆಕ್ಕ ಪಾಡ್ರೆ ಸಿಂಗಲ್ ಪೀಸ್ ಯಾ ಓಕೆ ಗೈಸ್ ಇದು ಹೆಂಗೆ ಕೊರ್ಪುನದ ಆಯ್ ಬಂಡ ಅಂದತ್ತ ಸ್ಲೀವ್ ಉಂಡತೆ ಮಸ್ತ್ ಉದ್ದ ಇರ್ತೇನೆ ಅವು ಇದು ಉಂಡ ಇದ್ದಲ್ಲ ಗೊತ್ತಿದ್ದ ಮಸ್ತ್ ಉದ್ದ ಎಡೆ ಮುಟ್ಟೆ ಇರ್ತೇನೆ ಅವು ಹೆಂಚಿತ್ತನ್ ಪಂಡ ನೆಕ್ ಇಂಚ ಉಲ ಹಿಡ್ದು ಬರ್ಕೊಂಡತ್ತೆ ನಮ್ಮ ಸ್ಲೀವ್ ಎಕ್ಸ್ಟ್ರಾ ದೀಪತೆ ಅಂಚಿತ್ತೇನೆ ನೆಟೆ ಇಂಚ ಫುಲ್ ಎಕ್ಸ್ಟ್ರಾ ಸ್ಲೀವ್ ಲೆಕ್ಕ ಸೊ ಅಂಚಿತ್ತಂಡ ಅವೇನು ಒಂಥರ ವಿಯರ್ಡ್ ತೋಜುನು ಅದು ಈಟ್ ಲೆಕ್ಕ ತೋಜುನು ಸೊ ಅದಕ್ಕೋಸ್ಕರ ಕಟ್ ಗೊತ್ತಾಯ್ತಂಡು ಸ್ಲೀವ್ಲೆಸ್ ಅಂಡ ಸ್ಲೀವ್ಲೆಸ್ ಆಯ್ಬೇಕು ಅವು ಹೆಂಗೆ ಬೊಡ್ಚಾನು ಪಾಡುಜಿ ಆ ಸ್ಲೀವ್ಲೆಸ್ ಹಿಂಗೆ ಎಡ್ಡೆ ತೋಜಿ ಸೊ ಸ್ಲೀವ್ಲೆಸ್ ಪಾಡ್ನಕ್ಲಿಕ್ಕೆ ಸೊಪ್ಪಟ್ಟು ತೋಜು ಯಾ ನೆಕ್ಸ್ಟ್ ಡ್ರೆಸ್ ಬರ್ತದೆ ಒಂದೇನು ನೇಕಲು ಮಸ್ತ್ ಮುದ್ದೆ ಲೆಕ್ಕ ತೋಜುನು ಸೊ ಒಂದು ಇಸ್ತ್ರಿ ಬಾಂಡ ಸರಿಯಾಗುದು ಒಂದು ಮುದ್ದೆ ಪಂಡ ಅವು ದೀತಿನದು ಅಂಚನೆ ಮುದ್ದೆ ತೋಜುನ ಸೊ ಇಸ್ತ್ರಿ ಬಾಂಡ ಸರಿಯಾಗುದು ನಿಕ್ಲೆ ಅಂತ ತೋಜ ಎಲ್ಲ ಒಂದು ಜಾತು ಮುದ್ದೆ ಆಯ್ತಂದ ಜೀದಿದ್ದು ಸೊ ನೆತ್ತ ಫ್ರಂಟ್ ಇಂಚೊಂಡು ಎಂಗಿತ್ತ ಆಯರ್ಲ ಒಂದು ಇಜಿಂಡ ಆತುನ ಮಾತ್ರ ಹಿಂಗೊಂದು ಪ್ರೀ ವೆಡ್ಡಿಂಗ್ ಶೂಟಿಗೆ ಪಾಡ್ದೊಲ್ಲಿ ನಾನು ಸೂಪರ್ ಉಂಡದು ಸೊ ಗಾಯ್ಸ್ ನಿಕ್ಲೆ ನಾನು ಸರ್ಪ್ರೈಸ್ ಪಂಡೆ ವೆಯ್ಟ್ ಆಯ್ತು ನಾನು ಫುಲ್ ತೋಜವೆ ಒಂದು ಬ್ಯಾಗ್ ಡೀಪ್ ಇಂಚ ಒಂದು ಫ್ರಂಟ್ ಇಡಮುಟ್ಟು ಬೋಟ್ ನೆಕ್ ಸೊ ನೆಕ್ ಅಗಲುಂಟು ಸೊ ಬ್ಯಾಕ್ಲ ಕೊರಿ ಮತ್ತು ಇಂಚುಂಟು ಇಂಚು ಅದೇ ಇದನ್ನ ಡ್ರೆಸ್ ಸರ್ಪ್ರೈಸ್ ಆದ ಬಂಡ ಅದು ಯಾನೇ ಸ್ಟಿಚ್ ಮಾಡ್ತೀನಿ ಡ್ರೆಸ್ ಗೌನು ಸೊ ಯಾ ಇತ್ತೆ ಇಂಕೆ ಎನ್ನಿನಾಗ ಶಾಕ್ ಆಪುಂಡು ಯಾನೇ ಸ್ಟಿಚ್ ಮಾಡ್ತೀನ ಅಂತ ಆಯ್ ಬಂಡ ಇತ್ತೆ ಆಪುಜಿಂದ ಅತ್ತೆ ಬಟ್ ಇತ್ತೆ ತೋದಸಿನ ಉಂಟು ಬಂಡ ಒಂಜಿ ಟಾಪ್ ಸ್ಟಿಚ್ ಮಾಡ್ಬಾರ್ಲು ಅದಸಿನ ಆಪುಂಡು ಸೊ ಅಂಜಿ ತಪ್ಪಗೆ ನಾನು ಗೌನ್ ಪ್ರೋ ಸ್ಟಿಚ್ ಮಾಡ್ತೈತೆ ದುಂಬು ನೆಕ್ ಒಂಜಿ 3 ಇಯರ್ ಆದಿಪ್ಪು ಯಾನು ಸ್ಟಿಚ್ ಮಾಡ್ತದೆ ಬಟ್ ಒರಲ ಪಾಡ್ದಿಜಿ ಸ್ಟಿಚ್ ಮಾಡ್ತದೆ ದೀದ್ ಹೊಡ್ತೀನಿ ಭಾಳ ಪಾಡೋನಿಂದ ಬಟ್ ಒರಲ ಪಾಡ್ದಿಜಿ ಐ ಗೆಸ್ ಹೆಂಗು ನೆಟ್ ಒಂಜಾಂಡ ಫೋಟೋಶೂಟ್ ಅಂಡಲ್ಲಿ ಮಾಡ್ತದೋಲಿ ಬಟ್ ಅನ್ಫಾರ್ಚುನೇಟ್ಲಿ ಏನು ಕೊರೋಡ ಡಿಸೈಡ್ ಮಾಡ್ತು ಬಿಡುತ್ತೆ ಸೊ ತೂಕ ಕೊರ್ಪುನೆಡ್ದು ಮೂಲ ಒಂಜಿ ಫೋಟೋಶೂಟ್ ಮಲ್ಪುಗ ತುಪ್ಪೆ ಟ್ರೈ ಮಲ್ಪೆ ಅದೇ ಒಂಥರ ಶೋ ಕಂಪ್ಲೀಟ್ ಉಂಡು ಓಕೆ ಬಟ್ ಅವೆ ಸ್ಲೀವ್ಲೆಸ್ ಏನು ಇಡ್ತಾರೆ ರಿಜೆಕ್ಟ್ ಕೆಲವರಿಗೆ ಸ್ಲೀವ್ಲೆಸ್ ಏಸ್ ಹೋಗಿ ತೋಜುನ್ ಪಂಡ ಹೆಂಗೆ ಆತೆ ವಿಯರ್ಡ್ ತೋಜು ಸ್ಲೀವ್ಲೆಸ್ ಓಕೆ ನಮ್ಮ ಕಂಫರ್ಟೇಬಲ್ ಆಯ್ನ ಡ್ರೆಸ್ ಪಾಡೋದೆ ಬಟ್ ಬೇತಕ್ಕೆ ಶೋಕ್ ತೋಜು ನಾನು ಶೋಕ್ ತೋಜುಡು ವಿಚ್ ಸೊ ಅಂಚೆಗೆ ಎಲ್ಲ ಕೊರ್ಪುನ ಕಲರ್ ಕಾಂಬಿನೇಷನ್ ಇತ್ತ ಅಲ್ಟಿ ಉಂಡು
ಇದು ಇಸ್ತ್ರಿ ಬಾರ್ಡ್ರ್ ಉಂಡು ನಮ್ಮದು ಅದು ಮುದ್ದೆ ಅಡ್ಡದು ಹೋತನು. ಸೊ ಒಂದಿಲ್ಲ ಯೆಲ್ಲೋ ಗ್ರೀನ್ ಕಾಂಬಿನೇಷನ್ ಯಾಕೆ ಏನ ಬಂದ್ಪೇರು ಓ ಗ್ರೀನ್ ಒಂದು ಥರ ಶೋಕ್ ಒಂಥರ ಗೋಲ್ಡನ್ ಲೆಕ್ಕ ಟೈಪ್ ಕ್ವಾಲಿಟಿ ಇಟ್ಟು ನೆತ್ತ. ಓಕೆ ಕೋವಿದ ನೆಕ್ಸ್ಟ್ ಡ್ರೆಸ್ ತೂಲೆ ನೆನ್ನೆ ಪೂರ ದಿಯೊಂಡೇನು ಆರ್ಡ್ರ್ ಫುಲ್ ಅಂದ ಕುಲ್ಲುಂಡ ಒಂಜಿ ಡ್ರೆಸ್ ಮಿಂಚೋಂಡು ಇದು ಮಲ್ಲ. ಸೊ ನೆಕ್ಸ್ಟ್ ಡ್ರೆಸ್ ಇಂದುಲ ಯಾನೆ ಸ್ಟಿಚ್ ಮಾಡ್ತೀನ ಹೆಂಗೆ ಇಂದು ಪೂರ ಓಲಿತ್ತು ನಿಂದ ಗೊತ್ತೊಂದಿಜ್ಜಿ ಇಂದು ಪೂರ ಯಾನ್ ಸ್ಟಿಚ್ ಮಾಡ್ತೀನಿ ಡ್ರೆಸ್ ಓಲಿತ್ತು. ವೆಯ್ಟ್ ಗೈಸ್ ಹಿಂಗೆ ಪಂಡ್ರೇನೆ ಮರತನು ಗಾಡ್ ಯಾನ್ ಪಾಡ್ದೇನು ಡ್ರೆಸ್ಸನ್ನು ಹೆಂಗೆ ಮರತನು ಈ ಡ್ರೆಸ್ ಏನು ಪಾಡ್ದೇನೆ ಅಂದು. ಸೊ ಗೈಸ್ ಈ ಡ್ರೆಸ್ ಇದೆ ನಾನು ಪಿಕ್ಚರ್ ಮುಲ್ ಪಾಡ್ಬೇಕಲ್ಲ ಯಾನ್ ಶೂಟಿಂಗ್ ಓಕೆ ನೆಟ್ ಒಂದು ಸ್ಟೋರಿ ಉಂಟು. ಸೊ ಸ್ಟೋರಿದಾದ ಪಂಡ ಈ ಡ್ರೆಸ್ಸನ್ನು ನಾನು ಪಾಡ್ದೆ ಇದು ಪೂರ ಡ್ರೆಸ್ ನಾನು ಸ್ಟಿಚ್ ಏಪ್ ಮಾಡ್ತೀನಿ ಪಂಡ ಆಯ್ತು ಮೂಲ ಬುನಾದಿ ಇಂದುವೇ ಡ್ರೆಸ್ ಅದು ಪಂಡ ಅದು ಏನೋ ಫಸ್ಟ್ ಆಲ್ಬಮ್ ಸಾಂಗ್ ಇತ್ತಂಡು ಆಯ್ತಾ ಶೂಟಿಂಗ್ ಇತ್ತಂಡು. ಸೊ ಆಯ್ತು ಶೂಟಿಂಗ್ ಏನು ಆ್ಯಕ್ಚುಲಿ ಮೆಲ್ಲ ಬಾತಿರೊಂದಿಲ್ಲ ದಯಪಂಡ ಪಿದಾಯ್ಡು ಅಮ್ಮ ಉಳ್ಳೇರು ಬೊಕ್ಕ ಅಂಚಿದಿಲ್ಲ ದಂಟು ಉಳ್ಳೇರು. ಸೊ ಅಕ್ಲೆ ಕೇಂದ್ರ ಬಲ್ಲಿಂದ ನಾನು ಮೆಲ್ಲ ಬಾತಿರೊಂದಿಲ್ಲ ನಿಕ್ಲೆ ಕೇಂದ್ರ ಇಚ್ಚೆ ಗೊತ್ತಿಚ್ಚೆ ಕೇಂದ್ರನೇ ಅಂಚೂರು ವಾಯ್ಸ್ ಜೋರು ದಿಪ್ಪೆ ಅಡ್ಜಸ್ಟ್ ಮಾಡ್ತಲ್ಲ ಅತ್ತನೇ ಇಯರ್ಫೋನ್ದಿಲ್ಲ ಪ್ಲೀಸ್. ಓಕೆ ನೆಕ್ಸ್ಟ್ ಆದ ವಿಷಯ ಬಂಡ ಎನ್ನ ಆಲ್ಬಮ್ ಸಾಂಗ್ದ ಶೂಟ್ ಇತ್ತನದ ಫಸ್ಟ್ ಡೇ ಶೂಟ್ ಪೋಯ ನೆಕ್ಸ್ಟ್ ಡೇ ಒಂಜಿ ಲವ್ ಸಾಂಗ್ ಶೂಟ್ ಇತ್ತಿನ ಐಕ್ ಒಂಜಿ ಚೂರು ಬಂದ್ಪೇರು ಚೂರು ಮಲ್ಲ ಡ್ರೆಸ್ ಅಂಚ ಬೋಡಿತ್ತಂಡು ಅಂದಿತ್ತಂಡ ಒಂಜಿ ರೆಡ್ ಮೂಜಿ. ಸೊ ಅದು ಬಂತಿನ ಇನ್ನು ಡ್ರೆಸ್ ಇಜ್ಜಾನ ಬಗ ಮಸ್ತ್ ಕಮ್ಮಿ ಡ್ರೆಸ್ ಇತ್ತಿನ ಇತ್ತಂಡಲ್ಲ ಇಂಚ ಗ್ರ್ಯಾಂಡ್ ಒಂಥರ ಫಿಲ್ಮಿ ಸ್ಟೈಲ್ ಡ್ರೆಸ್ ಇಜ್ಜಾನ. ಸೊ ಎರಡಕ್ಕೆ ಏನುಲಿ ಬಂಡ ಎರಡಕ್ಕೆ ಅನ್ನ ಒಂಜಿ ಹೊರ್ತು ಇಡಕ್ಕೆ ನೀ ಒಂಜಿ ಆಫ್ ಸಾರಿ ಬೋರ್ಡ್ ಇತ್ತಂದು ಅಯ್ಯನು ಒಂಜಿ ನೀವು ಮೊಳ್ಳಕ್ಕೆ ನೀವು ಇಡಕ್ಕೆ ಫ್ರೆಂಡಡ ಐದು ಬುಕ್ ಆಲ್ಕೊರಿಯಲ್ಲ ಐದು ಬುಕ್ ಒಂಜಿ ಬೋರ್ಡ್ ಇತ್ತು ಎರಡಕ್ಕೆ ಅನ್ನ ಎದ್ದೆ ತೊಂಡ್ರೆ ಬಂಡ ಕೊಂಜಿ ಕೊದ್ದೆ ತೊಂಡ ಬೊಕ್ಕ ವೇಸ್ಟ್ ಆಪಣು ದೊಡ್ಡ ವೇಸ್ಟ್ ಅದಕ್ಕೋಸ್ಕರ ಎದ್ದೆ ತೊಂಡ್ರೆ ಹೋಯ್ಜಿ. ಸೊ ಏನು ಮಾಡ್ತೇವೆ ನನ್ನ ಟೈಲರ್ ಮಿಷಿನ್ ಅಪ್ಪಗನೇ ಇತ್ತಲ್ಲ ಏಪ ಗೊತ್ತುಂಡೆ 4 years or 6 year ಬಿಫೋರ್ ಹಂಗೆ ಆಚೆ ವರ್ಷ ಅಂಡ್. ಸೊ ಯಾ ನೀ ಇದಾದ ಬಂತಂಡ ಆ ಒಂದಿನಂತ ಶೂಟ್ ಆದ ಬೈಯಾಗ ಬತ್ತದ ಒಂದು ಸಾರಿ ಸೊ ಆನಿ ಬಯ್ಯ ಬತ್ತದ ಬಂತವಂಡೆ ನಾ ಡ್ರೆಸ್ ಇಚ್ಚಿದ್ದೆ ತೊಂಡ್ರೆಲ್ಲ ಆಪುಜಿ ಎರಡಲ್ಲಿ ಕೇಂದ್ರೆಲ್ಲ ಆಪುಜಿ. ಸೊ ಹಿಂಗೆ ಅರ್ಜೆಂಟ್ ಒಂಜಿ ಡ್ರೆಸ್ ಬೋಡು ಸೊ ಅದಕ್ಕೋಸ್ಕರ ಯಾನೊಂದು ಗೌನ್ ಕೊಲ್ಲುಗ ಅಂದು ಆನಿ ಬಯ್ಯ ಬತ್ತೆ ಅವೇ ಕಟ್ ಮಲ್ತೆ ಪೊಲ್ರೆ ಸ್ಟಾರ್ಟ್ ಮಾಡ್ದೆ. ಸೊ ಆನಿ ನೈಟ ಅದನ್ನು ಪೊಲ್ಲೋದು ಸೊ ಆನಿ ಬಯ್ಯ ಸ್ಟಾರ್ಟ್ ಮಾಡ್ತದೆ ನೈಟ್ ಏದೋ ಎದ್ದು ಅದನ್ನ ಗೊತ್ತಿಚ್ಚಿ. ಸೊ ಒಂಜಿ ನೈಟ್ ಪೊಲ್ಲೋದು ಡ್ರೆಸ್ ഉണ്ട്. ಸೊ ಐದು ಬೊಕ್ಕ ಯಾನ ಮೂಜಿ ಡ್ರೆಸ್ ಇದರ ಅಡ್ಡ ದೋಜೆ ಆ ಗೌನಿ ಅನ್ನು ಪೊಲ್ಲೋದು. ಸೊ ಫಸ್ಟ್ ಪೊಲ್ಲೋದು ಒಂದೇ ಡ್ರೆಸ್ ಈಗ ಏನಾರ ಮರತ್ತೆ ಹೋಣು ಒಂದೇ ಡ್ರೆಸ್ ಅವು ಒಂದು ದಯಪಂಡ ಅಪ್ಪಾಗ ದೀತ್ ನಾ ಗಾಡ್ರೇಜರು ಹೇಳಕ್ಕೆ ಪಾಡ್ದೀಸಿ. ಸೊ ಈ ಡ್ರೆಸ್ ಇದು ಪಾಡ್ದೆ ಆಯ್ತಾ ಫೋಟೋ ಶೂಟ್ಲ ಯಾನಿ ಅವ ಯಾನಿ ಶೂಟಿಂಗ್ ಉಂಡು ಶೂಟ್ ಮಾಡ್ತಿದ್ದೆ ಈ ಡ್ರೆಸ್ ಇದೆ ಪಿಕ್ಚರ್ಲ ಪಾಡ್ಬೇತುಲೆ ಬ್ಯೂಟಿಫುಲ್ ಮೆಮೊರಿ ಎನ್ನ ಬಟ್ ಫಸ್ಟ್ ಸ್ಟಿಚ್ ಮಾಡ್ತೀನಿ ಗೌನ್ ಒಂದು ಯಾನು ಆಟ ಇತ್ತಂಡ ನಾನು ಇದೆಲ್ಲ ಮಾಡ್ಬಿಡಿದೆ ಯಾಕೆ ಮಾಡ್ತಲೆ ಡ್ರೆಸ್ ಇದ್ದಿಂದ ಅಲ್ಲಿ ಬಯ್ಯ ಬರ್ತದೆ ಮಾಡ್ತೀನಿ ಡ್ರೆಸ್ ಅವೆಟ್ಟೆ ಶೂಟ್ ಮಾಡ್ತೆ ನೋಡೋದು ₹1 ಖರ್ಚಿಂಚಂತ ಧರ್ಮಕ್ಕೆ ಮಾಡ್ತೀನಿ ಧರ್ಮಕ್ಕೆ ಡ್ರೆಸ್ ಆಯ್ನಿಗೆ ₹1 ಖರ್ಚಿಂಚ ಶೋಕ್ಲ ಬೋಲು ಶೋಕ್ ಆತೀಜ ಶೋಕ್ಲ ಬೋಲದೆ ಪ್ರಾಬ್ಲಮ್ ಇಲ್ಲ ಅಬ್ಬ ಪಲ್ಲಿ ಬೋಲಲ್ಲ. ಸೊ ಓಕೆ ಇತ್ತೆ ಗೈಸ್ ನೋಡ್ರಿ ಬಣ್ಣ ನಂಬಾಯರು ತೋಜವೆ ಬಡೆಯಲ್ಲ ನೀರು ಹೊಡ್ಸಿ ಒಬ್ಬ ಡ್ರೆಸ್ ಉಂಡದ ಅರ್ಧಾರೆ ನೀನು ಅರ್ಧ ಅಂದೇನೆ ಕುಲ್ಲುದು ಐತಾರ ಗಾಯ್ಸ್ ಇನ್ನು ಸಂಡೇ ಅರ್ಧನ ದಿನ ಬಟ್ ಅರ್ಧ ರೈಜ್ ಒಂಚೂರು ಸ್ಟಮಕ್ ಪೇಯ್ನ್ ಇತ್ತಾನೆ ಅಂಚ ಅರ್ಧ ರೈಜ್ ಅಂಚ ಏನು ವೀಡಿಯೋ ಮಾಡ್ಬೋದು ನೀನು ಬರ್ತೀರ ಇದನ್ನ ಇಟ್ಬಿಡ್ತಾ ಅರ್ಧದ್ದು ಅಂದ್ಕೊಂಡೆ ಬಟ್ ಇದ್ರೆ ಬರೋದು ದುಡ್ಡು ಈ ಡ್ರೆಸ್ ಪೋಯಿ. ಸೊ ನೆಕ್ಸ್ಟ್ ಡ್ರೆಸ್ ಬತ್ತು ಒಂದು ಸೀರೆ ತಾನೆ ಗಾಯ್ಸ್ ಇಲ್ಲ ಸೀರೆ ತಾನೆ ಫಸ್ಟ್ ಬ್ಲೂ ಕಲರ್ ತೋಜೈತೆ ಅವಳ ಸಾರಿ ಪಂಡೆ ಅನ್ಕೊಳ್ಳೋದು ನೋಬ್ರು ಉಂಡ ಒಬ್ಬರು ಸಾರಿ ತಾನೆ ನಡು ಶೂಟ್ ಮಾಡ್ಬಿಡಿ ವಾಟ್ಸಪ್ ತೋಜಿ ಜಸ್ಟ್ ಇಮ್ಯಾಜಿನೇಷನ್ ಮಾಡ್ತಂದಿಲ್ಲ ಏರಿಗೆ ಸ್ಲೀವ್ಲೆಸ್ ಪಂಡ ಸಪೋರ್ಟ್ ಇಪ್ಪೇರು ಸ್ಲೀವ್ಲೆಸ್ ಇಟ್ಟೆ ತೋಜನತೆ ಅಕ್ಲಿಗೆ ಟ್ರೆಡಿಷ್ನಲ್ ಆಗಿ ಪೂರ ಎತ್ತು ಸೂಪ್ ತೂಗಿ ಕೂತ್ಕೊಂಡಿ ಅವೇ ವಿಷಯ ಇಟ್ಕೊಳ್ಳಿನ ಬಟ್ ಯಾನ್ ಪಾಡ್ದಿಸ ಅದೇ ವಿಷಯ ಒಂದು ಬರ್ತದು ಒಂಚೂರು ವೆಲ್ವೆಟ್ ಟೈಪ್ಡ್
ಆ ಟೈಪ್ ಒಂದು ಕ್ವಾಲಿಟಿ ಇಟ್ಟು ಮಾತ್ರ ಬಟ್ ಒಂಚೂರು ഞാൻ പൊല്ലുനകനെന്തു സീരത്തെ പരത്താതിട്ടുണ്ട് ಇತ್ತೆ ಸೇಮ್ ಉಂಡು ನಿಕ್ಲೆಗ್ ದೂರ ಅರ್ದು ದಾಲದು ಅಜ್ಜಿ ನಂಗೆ ಜೂಮ್ ಅಲ್ಲಿ ತುಂಡ ಮಾತ್ರ ಚೂರು ಚೂರು ಡ್ಯಾಮೇಜ್ ಲೆಕ್ಕ ತೋರಿಸಿದ್ರೆ ದೂರ ಅರ್ದು ಫೋಟೋಶೂಟ್ ಪೂರ ಪಾಡಲ್ಲಿ ಸೊ ಕೊಡಿ ಉಂಚುಂಡು ಬೇರೆ ಇಂದುಲ ಶೋಕುಂಡು ಗೈಸ್ ಏನಾದ ಫಸ್ಟ್ ಶೋಕಿಜಿ ಪಂಡೇನ ಶೋಕುಂಡು ಒಂದುಲ ಬಟ್ ಯಾರು ಬೊಲ್ಲಿನ ತಂಚೆ ಅದೊಂಚೂರು ಅಡ್ಜಸ್ಟ್ ಮಾಡ್ತು ನೋಡ ಹಾಕೊಂಡು ನೂರು ಪೂರ ನಮಕ್ ನಮ್ಮ ಬೊಲ್ಲು ಯಾನ್ಕಿ ಯಾನಂದು ಬೊಲ್ಲಿನತ ಮುಂಚೆ ಯಾನು ಒಂಚೂರು ಬಿಡ್ತೆ ಸೊ ಗೈಸ್ ನಾನು ಫುಲ್ ತೋಜಬೇಕಲೇ गैस इंदुला ड्रेस तुयारते इंदुला कोरुकुनानु मैक पाडिनाग मस्त शो कापु साफ्ट उंडु ओके नेला कोरुकुना थैंक गॉड एना वार्ड्रोब चूरु ब्रीदिंग स्पेस पत्तने वार्ड्रोब सो या नेक्स्ट ड्रेस ಈ ಡ್ರೆಸ್ ನಿಕ್ಲೆಗ್ ಡೆಫಿನೆಟ್ ಸಜೆಸ್ಟ್ ಮಾಡ್ಬೇ ದಾಯ ಪಂಡ ಈ ಡ್ರೆಸ್ ಏನ ಅಮ್ಮನ ಸೊ నేను ಫುಲ್ ತೋಜಬೇಡ ಅಡ್ದು ಮುಂದೆ ಸ್ಟೋರ್ ಮಾಡ್ಬೇ ಇದು ಡ್ರೆಸ್ ಅಮ್ಮನ ನಿಕ್ಲೆಗ್ ಗೊತ್ತಿಪ್ಪು ದುಂಬುದ ಕಾಲದಾಕಲ್ಲ ಒಂಜಿ ಡ್ರೆಸ್ ಇತ್ತನ ಅವೆಂಚ ಪಂಡ ಇತ್ತೆ ಒಂಜಿ ಟ್ರೆಂಡ್ ದಾಯ್ತಾಳನೆ ಪ್ರಾಬ್ಲಮ್ ಮಾರೆ ಬಾಯಂಗ ಅವನ ಎಕ್ಕೆದಲ್ಲಿ ಬರ್ಪುನ ಲೆವೆಟ್ ತುಂಬುದ ಒಂಜಿ ಡ್ರೆಸ್ ಇತ್ತೆ ಟ್ರೆಂಡ್ ಬತ್ತುಂಡು ಒಂಜಿ ನ್ಯೂ ಬತ್ತುಂಡು ಪುಗ್ಗ ಕೈ ಹೋಗೋಲ್ಲ ಸೊ ಆ ಪುಗ್ಗ ಕೈತ ಡ್ರೆಸ್ ಉಂದು ದುಂಬುದ ಸ್ಟೈಲ್ ಅವು ಗೊತ್ತಾಂಡೆ ಹೌದಾದ ಬಂಡ ಬುಕ್ಕ ಎಂಗಲ್ನ ಒಂಜಿ ಟೀನೇಜ್ ಪ್ರಾಯಡ್ ಆ ಸ್ಟೈಲ್ ಪೋದಿತ್ತುಂಡು ಅಪ್ಪಾಗ ಅಂದು ಪೂರ ಅಯ್ಯೋ ಒಂದು ಓಲ್ಡ್ ಆಂಡ್ ಡ್ರೆಸ್ ಏ ಪಾಡ್ಬೇನೆ ನಂಚ ಫೀಲಿಂಗ್ಲಿಗೆ ಇತ್ತಾನೆ ಸೊ ಅಪ್ಪಾಗ ಯಾನ್ ತೆತ್ತೀತೀನಿ ಈ ಡ್ರೆಸ್ ಇಂಕ ಏನಾಂಡಲ ಮನ್ಪರ ಅಪ್ಪ ದುಂಬುಡ್ದು ಅಂಚನೆ ಏರಾಂಡಲ ವೇಸ್ಟ್ ಹೊಂಡ ಪಂಡೆಲ್ಲ ಏನೇನು ತೆತ್ತಿಪ್ಪುನ ಅಂದ ಪಂಡ ಹೆಂಗಾಯ್ತು ಏನಾಂಡ ಕ್ರಿಯೇಟಿವ್ ಮೈಂಡ್ ಬರ್ಪುನ ಐ ಮೀನ್ ನಾಂಡಲ ಮನ್ಪೋಲಿ ಅಂಕಂದು ಸೊ ಒಂಚನೆ ದುಂಬುಡ್ತೆ ಇಂಕ ಥಿಂಕ್ ಬರ್ಪುನ ಸೊ ಅದಕ್ಕೋಸ್ಕರ ಏನೇನು ತೆತ್ತಿದಿತ್ತೆ ಅದಕ್ಕೆ ಏನು ಪಂಡ ಒಂದು ಸಮಯ ಅದಕ್ಕೆ ಆ ಡ್ರೆಸ್ ಪೂರ ಅಂದು ಮಾಡ್ಬೇಕ ಆಲ್ಟರ್ನೇಷನ್ ಮಾಡ್ಬೇಕ ನೆಕ್ ಬರ್ತೇನೆ ನೆಕ್ ಬದ್ದಾದ ಬಂದು ಪಂಡ ಕೈ ಪೂರ ದೆತ್ತದು ಪಫ್ ಕೈ ದೆತ್ತದು ಸ್ಲೀವ್ಲೆಸ್ ಮಲ್ತ 3 ಇಂಚ್ ಇತ್ತಂದು ಬಂಡ 3 ಇಂಚ್ ಇತ್ತಂಡ್ರಿ ನೆನಪು ಅವಜಿ ಮೂಲು ಮೋಸ್ಟ್ಲಿ ಇಂಚ ಒಂಜಿ ಅಡ್ಡದ ಅದನ್ನ ಇತ್ತನ ಅಂದು LPG ಸೊ ಐನು ಇಂಚ ಮಲ್ತ ಈ ಶೇಪುಡು ಸೊ ಬ್ಯಾಕ್ ಫುಲ್ ಇತ್ತುಂಡು ಅವೆಲ್ಲ ಬ್ಯಾಕ್ಲೆಸ್ ಮಲ್ತ ಇಂಚ ರೌಂಡ್ ಶೇಪುಡು ಸೊ ಯಾ ಸ್ಲೀವ್ಲೆಸ್ ಮಲ್ತೆ ಒಂಥರ ಈ ಕೆಲವು ಫೋಟೋಶೂಟ್ ನಿಮ್ಗೆ ತೋದಿಪ್ಪರು ಇತ್ತದ ನೆಟ್ ಒಂದು ಟ್ರೆಂಡಿ ಪ್ರಿಟಿ ಗೌನ್ ಇಪ್ಪಣತೆ ಸೊ ಅಂಚಂದು ಇಟ್ಲೆ ಫುಲ್ ತೋಜವೇನು ಈತೆ ಶಾರ್ಟ್ ಡಿಸೈನ್ ನಿಮಗೆ ಗೊತ್ತಾದಿತ್ತು ಇತ್ತದೊಂದು ಟ್ರೆಂಡಿಂಗ್ ಬರ್ಬೋದು ಈತೆ ಪುನಃ ಶಾರ್ಟ್ ನೆತ್ತ ಮೆಟೀರಿಯಲ್ ಸೂಪರ್ ಉಂಟು ಕೊಂಚಿ ಏತು ವರ್ಷ ದಿಪ್ಪುಂಡು ಯಾನ್ ಅಮ್ಮಡಕ್ಕೆ ಎಂದು ಯಾನ್ನೆಟೆ ಪಾಡುವೆ ಅಮ್ಮಡ ಬುಕ್ಕಕ್ಕೆ ಎಂದು ಎನ್ನೆಟೆ ಪಾಡುವೆ 5 ವರ್ಷ ದಿಪ್ಪುಂಡು ಪಂಡ ಆರು ಎಲ್ಲಿ ಪುನಃ ಡ್ರೆಸ್ ಉಂಡು ಚೆನ್ನಾಗಿ ಏತಿತ್ತು ಒಂದು ಇಪ್ಪು ಹೋದ್ನಿಕ್ಳು ಯೋಚನೆ ಅನ್ಲೆ ಇತ್ತೆಲ್ಲ ನೆತ್ತ ಕ್ವಾಲಿಟಿ ಮತ್ತು ಮಸ್ತ್ ಉಂಡು 7 ವರ್ಷ ದಿಪ್ಪುನ ಈ ಡ್ರೆಸ್ ಏನೇನು ಆಲ್ಟ್ರೇಷನ್ ಅಂತ ಬಟ್ ಯಾನು ಒಂಜಿ ಏನೋ ಒಳ್ಳೆ ಓರ ಮಾಡ್ದಿಪ್ಪೇನದು ಅನ್ನತ್ತೇನೆ ಬೇತೆ ಪಾಡ್ದಿಸಿದೆ ರೀಸನ್ ಅವೇ ಸ್ಲೀವ್ಲೆಸ್ ಮಲ್ಪುನ ಅದಕ್ಕೆ ಸ್ಲೀವ್ಲೆಸ್ ಯಾನ್ ಪಾಡು ಜೈಗೋಸ್ಕರ ಹೋಗ್ಪುನ ಅಂಚನೆ ಸೊ ಗೈಸ್ ಒಂದು ಡ್ರೆಸ್ ನಿಕ್ಲಿಕ್ಕೆ ನೆಟ್ ಕೆಲವು ಡ್ರೆಸ್ ಎನ್ನ ತೂದಿಪ್ಪರು ಒಂದು ಡ್ರೆಸ್ ಈಗ ಮಸ್ತ್ ಫೇವ್ರೇಟ್ ಡ್ರೆಸ್ ಅಂತಂದು ಹೆಂಗೆ ಮಾತ್ರ ನಮ್ಮಗ್ಲ ಮಸ್ತ್ ಫೇವ್ರೇಟ್ ಡ್ರೆಸ್ ಏನಾಡಿಪ್ಪು ನೆಟ್ಟು ಮುಂದಕ್ಕೆ 8 ವರ್ಷ ಆತನ ಪಂಡ 4-5 ಇಯರ್ಸ್ ಆದಿಪ್ಪು ಅದೇ ಪಂಡ ಒಂದು ಎನ್ನ PUCದ ಫಸ್ಟ್ ಪಿ ಯು ಸಿ ಬರ್ಡೇ ಇದ್ದತ್ತು ಅಂದರೆ ಹೆಂಗೆ ನೆನಪುಡು ಉಂಡು ಕರೆಕ್ಟ್ ಗೊತ್ತಿಚ್ಚು ಓಕೆ ಮತ್ತು ಒಂದು ಬಾರ್ಡ್ರ್ ಇಲ್ಲದೆ ತೋಜವೆ ಆಸಮ್ ಅಂತ ಕ್ಯಾ ಶೈನಿಂಗ್
ಇಷ್ಟೆಲ್ಲ ನೆತ್ತ ಶೈನಿಂಗ್ ಹೋಗುದು. ಒಂದು ನಿಮಿಷ. ಇಲ್ಲೇನೋ ಅಜ್ಜ ಮೂಲಿಯದು ಶೈನಿಂಗ್ ಬೂರ್ದು ಗೊತ್ತುಂಡೆ ಕಡಿ ತೋಜುನ. ಆಯ್ತು ತೋಜು ಇದು ಬೂರ್ದು ನಿಂದೆಪ್ಪ ಇತ್ತು ತೋಜುನ ಗೊತ್ತಾಂಡ ಮರಲೆ. ಓಕೆ, ಸಚ್ ಅ ಬ್ಯೂಟಿಫುಲ್ ಡ್ರೆಸ್. ಸೊ ನನ್ನ ಹೆಂಗೆ ಆ್ಯಕ್ಚುಲಿ ಕೊಡ ಮನಸ್ಸಿಚ್ಚಿ ಬಟ್ ಹೆಂಗೆ ಕೊಡ್ಬೇದಾಯ್ ಬಂಡ ಒಂದು ಓಲ್ಡ್ ಆದನ್ನು ಸ್ಟೈಲ್ ಆಬ್ವಿಯಸ್ಲಿ ಇರಲಿ ಗೊತ್ತಿತ್ತು. ಒಂದು ಡ್ರೆಸ್ ಬ್ಯಾಕ್ ಸೈಡ್ ಇಂಚುಂಡು, ಫ್ರಂಟ್ ಇಂಚುಂಡು, ಮಸ್ತ್ ವರ್ಕ್ ಉಂಡು, ಮಿರರ್ ಉಂಡು, ಸ್ಟೋನ್ಸ್, ಗ್ಲಿಟರ್ ಉಂಡು. ಸೊ ನೆಟ್ಟು ಫುಲ್ ಲೆಂತ್ ಮುಟ್ಟ ಇಂಚಂಚಿ ವರ್ಕ್ ಕೊಡ್ತೀರಿ. ಸೊ ಒಂದು ಬೊಕ್ಕ ಈ ಉಂಡದೆ ಪ್ಯಾಟರ್ನ್ ಓಲ್ಡ್ ಅಂಡದೆ ಬೊಕ್ಕಿಜಿನಂದು ಸೂಪರ್ ಉಂಡು, ಪ್ರಿಟಿ ಎಂಕ್ ಸಕ್ಕ ತೋಜು ನಂಗೆ ಈ ಕಲರ್. ಒಂಡಲ್ಲದ ಪಿಕ್ಚರ್ ಇರ್ತಾರೆ ಅಂತ ಆಡು ಎಂಚು ತೋಜು ನೋಡಿ. ಬಟ್ ಎಂದಾಗದ ಅನ್ಮಾಡ ನೆನ್ನೆ ಕೋರೊಡ್ಸಿದ್ದು ಇತ್ತ ಕೋರೊಡ್ಸಿದ್ದು ಆಯ್ಪಂಡ 6ನ ಮೈಂಡ್ ಎಂಡ ಇದು ಟ್ರೆಂಡ್ ಕೂಡ ಬರ್ಪುಂಡು ಆಬ್ವಿಯಸ್ಲಿ. ಒಂದು ಆ್ಯಪಂಡ ಅಮ್ಮ ಏತೋ ಫ್ಯಾಷನ್ ಓಲ್ಡ್ అయిన ಫ್ಯಾಷನ್ ಪೂರ ಬರೋದುಂಡು. ಸೊ ಈ ಫ್ಯಾಷನ್ಲ ಬರು ನೆಕ್ಸ್ಟ್ ಕೋರೊಡ್ಸಿದ್ದು ಬಂದಾಡು ತೂಕ ದಾಯ್ತು ಆಗೋಣ. ದಾದ್ ಬಂಡ ನೆಕ್ಕೇನು ಎದ್ದು ಕೊಡ್ತೆ ಬಂಡ ಒಂದು ಎದ್ದು ಕೊಡ್ತೆ 1200 ಅದನ್ನು ಕೊಡ್ತೆ ನೆಕ್ಕೆನು. ಮತ್ತು ಶೈನಿಂಗ್ ಬಿಡೋದೇ ಉಂಡು 1200 ಅದನ್ನು ಕೊಡ್ತೇವೆ. ವೇಣೂರುಡು ರಮ್ಮಿ ಆಡ್ದೆ ತೊಂದ నేను ಇತ್ತೆಗೆಲ್ಲ ಪೊಸತ್ತು ಲೇಕೊಂಡು ಸೂಪರ್ ಉಂಡು ಕ್ವಾಲಿಟಿ ಮಾತ್ರ. ಗೈಸ್ ಇತ್ತೆಗ ಉಂದ ಪೂರ ಅಂಡು ನಾನು ಒಂಡೆಲ್ಲ ಟೀ ಶರ್ಟ್ ಉಂಡು ಅಂದು ತೂಪೆ, ಟೀ ಶರ್ಟ್ ಆ್ಯಂಡ್ ಟಾಪ್ಸ್ ಅಂಚ ಒಂಡಲು ಉಂಡು ಅಂದು ತೂಪೆ. ಈ ವಿಡಿಯೋ ಎಂಡ್ ಮಾಡ್ಬೇಡ. ನೆಕ್ಸ್ಟ್ ವಿಡಿಯೋ ಪಾರ್ಟ್ 2 ಬರ್ಕೊಂಡು ಇಟ್ಟು ಟೀ ಶರ್ಟ್ ಆ್ಯಂಡ್ ಟಾಪ್ಸ್ ದೀದ್ ಬಿಡ್ಪೆ. ಟಾಪ್ಸ್ ಆರ್ ಪ್ಯಾಂಟು ಇತ್ತಲ್ಲ ಅವು ದೀಪೆ. ಈ ಗೌನ್ದ ಪೂರ ಈತೆ. ಸೊ ನೆಕ್ಸ್ಟ್ ಬರ್ತಿನ ವಿಡಿಯೋಡು ಟಾಪ್ಸ್, ಟೀ ಶರ್ಟ್, ಪ್ಯಾಂಟ್ಸ್ ಅಂಚ ಅವೇ ಟೋಪುರ ಎಕ್ಸ್ಟ್ರಾ ಉಂಡೊಂದು ಇತ್ತೆ ತೂದು ಅವೆತ್ತ ವೀಡಿಯೋ ಮಲ್ಪೆ ಎಕ್ಸ್ಟ್ರಾ ಒಬ್ಬರ ಕೊರ್ರೊಂಡೊಂದು ಆ ವಿಡಿಯೋನು ತೂಲೆ. ಈ ವಿಡಿಯೋನ ಎಂಡ್ ಮುಟ್ಟು ತಿನ್ನಕ್ಕೆ ಥ್ಯಾಂಕ್ಸ್. ಆ್ಯಂಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೋದು, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ. ಓಕೆ, ಬಾಯ್.